ಆಡ ಬೊಟ್ಟು ಗಂಟೆ ಗಂಟೆ ಬತ್ತಲೆ ಅಮ್ಮ ಲೇಣೆ ಅಂಕಲಿ ಹರಿ ಓಂ ಮಾತ್ರೆಗಳ ನಮಸ್ಕಾರ. ವೆಲ್ಕಮ್ ಬ್ಯಾಕ್ ಟು ಸೋನು ತುಳು ಟಾಕ್ಸ್. ಇಂಕ್ಲು ಸೌತಡ್ಕ ಪೋಂದಿಲ್ಲ, ಸೌತಡ್ಕ ಟೆಂಪಲ್ಗೆ ಪೋಂದಿಲ್ಲ. ಸೊ ಯಾನೊಂಜಿಯಲ್ಲಿ ವ್ಲಾಗ್ ಮಲ್ಪ ಗಾಂಧೇನಿದೆ ಇತ್ತೆ ಗಂಟೆ 5 ಗಂಟೆ ಆತಂಡು ಲೇಟ್ಲ ಆತಂಡು ಹಸ್ಬೆಂಡ್ ನೆರೊಂದುಲ್ಲೇರು. ಸೊ ನೆಕ್ಸ್ಟ್ ಕಂಟಿನ್ಯೂ ಮಲ್ಪೆ ಅಪ್ಪ ಮಗೆ ರೆಡಿ ಆತೀರು. ಅನ್ನ ಮಗೆ ಮಗ ಭಾರಿ ಖುಷಿ ಅಂಡು ಪಪ್ಪ ತಿಕ್ಕುನೆ ಅಪ್ರೂಫ ತಿಕ್ಕನಾಗ ಒಂಜಿ ಭಾರಿ ಖುಷಿ ಇಟ್ಟುರ್ಲಿ. ಸೊ ಲೆಟ್ಸ್ ಗೋ. ಕಾಡಿಗೆ ಬಾರ್ತೀನಿ, ಆ ಕಾಡಿಗೆ ಒಂಜಿ ಪೌಡ್ರ್ ಬಾರ್ದೆ ಒಂಥರ ಅನ್ಎಕ್ಸ್ಪೆಕ್ಟೆಡ್. ಆ್ಯಕ್ಚುಲಿ ಎಂಕಲೆಗೂ ಬೇತೆ ಕಡೆಗೆ ಹೋಗ್ನ ಪ್ಲ್ಯಾನ್ ಇತ್ತುಂಡು, ಬಟ್ ಅವು ಆಯ್ತು ಲೇಟ್ ಹಾಕೊಂಡು ಬಂದು ಕುಡೊಂಜೋಡಿಗೆ ಹೋಗ್ನ ಬಂದ್ಲ ಅಂಡು ಲಾಸ್ಟ್ ಮೇರು ಸೋತಡ್ಕ ಹೋಗಿ ಬಂದಿರು ಟೆಂಪಲ್ಗೆ. ಬಟ್ ನಮ್ಮ ಸುರಪುಂಜಿ ಟೆಂಪಲ್ಗೆ ಹೋಗ್ನ ಪ್ಲ್ಯಾನ್ ಮಾಡಿದ್ದ. ಸೊ ಟೆಂಪಲ್ಗೆ ಹೋಗಿ ಬಂದಿರು ಹೋಗೊಂದಿಲ್ಲ ಟೆಂಪಲ್ಗೆ. ಗಾಯಸ್ ಎಂಕುಲ್ ಮುಲ್ಪ ಪಟ್ರ ಮೇಗ ಅದು ಹೋಗೊಂದಿಲ್ಲ, ಶಾರ್ಟ್ ಕಟ್ ಉಂಟು. ಅಂಡ ಬನ್ನಾಗ ನಮ್ಮ ಅಂಚಾದೆ ಬರ್ಪ ಅವಳ ಪಕ್ಕ ಉಂಟು ಕೊಕ್ಕಡ ಬನ್ನಾಗ ಬನ್ನಾಗ ಕೊಕ್ಕಡಗಾದೆ ಬರ್ಪುಂದೆ ಬಂಡ ರೋಡ್ ಒಂಚೂರು ಆತೆ ಖಾತೆ ಉಂಡು. ಬಟ್ ಒಂದು ಶಾರ್ಟ್ ಕಟ್ ಬಂಡ ಬೇಗ ಹಾಕೊಂಡು ಒಂಜೆಲ್ಲ ಬೇಗ ಅಂಡ ಬೇಗ ಬರ್ಪ ಬಂಡ ಎಂಕುಲ್ನ ಒಂದು ಸ್ಕೂಟ್ರದ ಲೈಟ್ ಆತಾತೆ ಉಂಡು. ಮಸ್ತ್ ಒಂಜಿ ನಮಕ್ ಉಂದಿಜ್ಜಿ ಬೊಲ್ಚ ಬಂದಿಜ್ಜಿ. ಸೊ ಕತ್ತಲ ಆಪದು ಮುಂದೆ ಹೋದ್ ಬರ್ಕ ಅಂದ್ ಅದೇರ್ರಾಗ 4 ಗಂಟೆ ಶುರು ಮಲ್ದ ಅಡೆ ಪೋಯಿ ಇಡೆ ಪೋಯಿ ಒಡೆ ಪೋಯಿ ಬಂದು ಲಾಸ್ಟ್ಗೆ ದೇವಸ್ಥಾನಕ್ಕೆ ಪೋಯಿ ಇನ್ನಾಂಡ್ ಅಲ್ಲದ ಬರ್ಡೇದಂದ್ರೆ ಹೆಂಗೆ ಪೋಡ್ ಬಂದಿತ್ತುಂಡು ಅಂಚೆ ಪೋಯಿ ಇನ್ನಾಂಡ್. ಸೊ ಪೋಂದಿಲ್ಲ ನೋಡ್ ಬಂದಾಗ ಎದ್ದು ಟಾಪ್ ಮಸ್ತ್ ಇಷ್ಟ ಇಂಚ ಸ್ಕೂಟರ್ ಹೋಗಾರ ಗಮ್ಮತ್ ಹಾಕೊಂಡು ಕಾರ್ ಹೋಗ್ನೆಕ್ಲ ಇಂಚ ನಾಲು ಇನ್ನ ಅನ್ಕೊಂಡು ಡೋರ್ದವಲ್ಲ ಈಗ ಕುಲ್ದು ಹೋಗ್ನೆಕ್ಲ ಈ ಥರ ಹೋಗ್ನೆಕ್ಲ ಡಿಫ್ರೆನ್ಸ್ ಉಂಟು. ಕಾರ್ ಕೊಂಡ ಜೋರು ಬರುತ್ತೆ ಸೇಫ್ಟಿ ಲೈಕ್ ಅದೆಲ್ಲ ಬ್ಯಾಲೆನ್ಸ್ ಮಾಡ್ಕೊಡೋದಿದ್ದಿ ನಾವು ಸ್ಕೂಟರ್ ಅಂತ ಬ್ಯಾಲೆನ್ಸ್ ಮಾಡ್ಕೊಂಡು. ಬಟ್ ಲೈಕ್ ಈ ಥರ ಗಾಲಿ ಗಾಲಿ ರಿಚ್ ನೀರು ಲೈಟ್ ಓಕೆ ರೋಡ್ ತೊಂದರೆ ಹೆಚ್ಚಿ ಅಬೇಕ ಬೈಯಗಾನಗ ಜಾಸ್ತಿ ವೆಹಿಕಲ್ ಮೂಲ ತಿರುಗುಜತ ಅಂಚ ಆನೆ ಪೂರ ತಿರ್ಕೊಂಡು ಕಾಡು ಪ್ರಾಣಿಯಿಂದ ಹಾಕೊಂಡು ಬಂದ್ಪೇರು ಈಡ ಒಂದು ಮಸ್ತ್ ಶಾರ್ಟ್ ಕಟ್ ಐಕ್ ಕಂಪೇರ್ ಮಾಡ್ಕೊಂಡು ಮುಟ್ಟ ಹಾಕೊಂಡು ಬಂದು ಅಂತ ಕಾಡು ರಸ್ತೆ ಅಂಚ. ಕೊಕ್ಕಡಗಾತ ಬರ್ತನ ರಸ್ತೆಗೆ ನೀನು ಪಾರ್ಲರ್ಗೆ ಹೋದಿತ್ತೆ ಎಕ್ಕಡೆ ಮಧ್ಯಾಹ್ನ ಒಂಜಿ 3 ಗಂಟೆ ಐಬ್ರೋಸ್ ಮಲ್ಪಾಗ ಅಂದು ತೋಜನ ಹೆಲ್ಮೆಟ್ ಉಂಟು ಐಬ್ರೋಸ್ ಮಲ್ಪಾಗ ಅಂದು ನಾಟ್ಯ ಬರಲ್ಲೇ ಐಬ್ರೋಸ್ ಮಲ್ಪ ಹೋಗ್ತೀನಿ ಅವಲೇ ಧರ್ಮಸ್ಥಳದ ಒಂಜಿ ಪಾರ್ಲರ್ ಉಂಟು. ಸೊ ಅಲ್ಲೇ ಮಲ್ಪಾದೀನಿ ಅಣ್ಣೇರು ಐದೇರು ಅದೇ ಜಾಲಿ ಯಾರು ಕರ್ನಾಟಕಲ್ಲಾರ ಅಂದು ಅಣ್ಣೇರು ಅಪ್ಪ ತೂಕ ಅಂತ ದೂರ ಇತ್ತ ಡಾಮರ್ ರೋಡ್ ಹಿಡ್ದು ಮಂಡ ರೋಡ್ ಬರ್ತ ಚೂರಿ ನಾನು ನಯ ಪೈಸೆ ಗೊತ್ತಿದೆ ಹೆಂಗೆ ರೋಡ್ದ ಬೇರೆ ಸ್ವಲ್ಪ ಒಂದಿಲ್ಲ ಬ್ಲೈಂಡ್ ಒಂದಿಲ್ಲ ಬರ್ತಾನಮ್ಮ ಅದೇ ಟೆಂಪಲ್ದ ತಿರೋ ಸೈಡ್ ಒಂದು ಬರ್ತೀನಿ ನಾನು ಹೆಂಗೆ ಗೊತ್ತಾಯ್ಚಿ ಎಲ್ಲ ವೆಹಿಕಲ್ದೆಲ್ಲ ತೋಜಪ್ಪ ಯಪ್ಪ. ಒಂದು ಹುನಾಸದ ಅನ್ನ ಚಂದ ಒಂದು ಆ್ಯಕ್ಚುಲಿ ಒಂದು ಟೆಂಪಲ್ ನಮ್ಮನ ಅಣ್ಣ ಬೋಂಡಿಗೆ ಎಚ್ಚರ ಅಂಡು ನನ್ನ ಮೇರ್ನ ಕೈ ಹೊಡಿಬೇಕು ನಾನವ ಕಂದ ಪೊಯ್ ಪೊಯ್ ಆಯ್ತಾ ಫುಲ್ ಚಪ್ಪಲ್ ಗಾಡಿದಲ್ಲಿ ಬಂದಿದೀಯಾ
ಜನ ಉಳ್ಳೇರು. ಸೇವೆ ಓ ಸೇವೆ ಓಲಾ ಓಲಾ ಆಡ ಬೊಟ್ಟು ಗಂಟೆ ಗಂಟೆ ಬತ್ತಲೆ ಅಮ್ಮ ಡೈನೆ ಅಂಕಲಿ ಪಂಚಕಜ್ಜೆ ಪ್ರಸಾದ ಎಲ್ಲ ಬೋಡಿತ್ತು ಮಂಡೆ ಯಾಕೆ ಪತ್ತಾರ್ರೆ ಚೀಟಿ ಪತ್ತಾರ್ರೆ ಹೋಗಿನಿ ಕೂಡ ಎಂಕುಲ ಅಪ್ಪ ಪ್ರಸಾದ ಮಾತ್ರ ಗೆತ್ತೊಂದಿತ್ತ. ಸೊ ಆಂಡ್ ನಮ್ಮನ ಸೇವೆ ಕೊರಿಯ ದೇವರನ ದರ್ಶನಲ ಆಂಡ್ ಎಡ್ಡೆಡ ಆಂಡ್ ಎಂಕಲ್ ಬನ್ನಕನೆ ರಂಗ ಪೂಜೆ ಒಂದಿತ್ತಂಡು ಅಂಚ ಮಸ್ತ್ ಖುಷಿ ಆಂಡ್ ದೇವರನ ಒಂಜಿ ಪೊರ್ಲುದ ಪೂಜೆ ತುವರ ತಿಕ್ಕಂಡು. ಸೊ ಇತ್ತ ಪೋಂದುಲ್ಲ ಗಂಟೆ ಆಜ ಒಂದು ಬತ್ತುಂಡು ಅಲ್ಪ ಪೂರ ಅಂಗಡಿ ಉಂಡು ತಿನಾರೆಗೆ ಪೂರ ಆಂಡ ಬೊರ್ಚಿಂದು ಎಂಕ್ಲು ಹೋಗೊಂಡು ಒಂಜಿ ಹೋಟೆಲಿಗೆ ಪೋಯಿ ಅಂದುಲ್ಲ ಓ ಆನಂದ್ ರೆಸಿಡೆನ್ಸಿ ಉಂಡು ಅಡೆಗೆ ಪೋಯಿ ಬಂಡಿರ್ ನೀರು ನಾನು ಕೊಂಡ ಮೂಲ್ ಕೂಡ ಚೂರು ತಿನ್ಪುನ ಅವ್ಲು ತಿನ್ಪುನ ಟೈಮ್ ಮಸ್ತ್ ಪೋಪುಂಡು ಕತ್ತಲೆ ಅಂಡ ಬೊಕ್ಕ ಪೋಡತ್ತ ನಮಕ್ ಅಂಚ ಅಡೆಗೆ ಅವಳದೆಲ್ಲ ತಿನ್ಕ ಅಂದು ಇಂದ ಗಾಡಿ ಹೊಲ್ಕೊಂತದೀನಿ ನಮಗದ ಅಲ್ಪ ಕುಲಿತೆ ಪೋನಾಗ ಪಂಡತೆ ಅನ್ ಪೊಕ್ಕಡ ಬಂದು ಅಲ್ಪ ಗಾಡಿ ಪೋಕ ಡಿಸೈಡ್ ಮಂತ ಪೂರ ಅಂಗಡಿ ಉಂಡು ಮುಲ್ಪ ಲೈಮ್ ಸೋಡಾ ನಿಂಗೆ ಒಂದು ಫುಲ್ ಜಾರಜ್ ಬರಡವ ಒಳ್ಳಾವು ಅವರೆಲ್ಲ ಟ್ರೈ ಮಾಡ್ಕೊಡು ಫುಲ್ ಜಾರ್ ಟ್ರಾಫಿಕ್ ಮಸ್ತ್ ಉಂಡು ಮುಲ್ಪ ಅವಿ ಅವಳು ದಾಲ ವೆಹಿಕಲ್ ಹೆಚ್ಚು ಮೂಲಿ ಎತ್ತು ವೆಹಿಕಲ್ ಹೆಚ್ಚಿನ ಧರ್ಮಸ್ಥಳ ಸುಬ್ರಹ್ಮಣ್ಯ ಬತ್ತು ನಾವು ಸದರಕ ಬರದೆ ಹೋಗುಜಿ ವೆಹಿಕಲ್ ತುಲೆ ಲೈನ್ ತುಲೆ ಐಸ ಮೂಲೆ ಬರುತ್ತಲ್ಲಿ ಅಲ್ಲ ಕಟ್ ಮಲ್ಲಚ್ಚಿ ಅವಳು ನಮಗೆ ಆನ್ ದ ವೇ ಪೋನಾಗ ಒಂದು ಫುಲ್ ಜಾರ್ ಮಲ್ಪುನಾಗ ಉಳ್ಳೇದು ಸೊ ತೊಂದರೆ ಹೆಚ್ಚು ದ್ಯಾಟ್ಸ್ ಫೈನ್ ವಿ ವಿಲ್ ಡ್ರಿಂಕ್ ದ್ಯಾಟ್ ವಾಟ್ ಕಿದೆ ಹಾಂ ಕಿದೆ ಸಾರಿ ಒಂದು ಹೊತ್ತಲ್ನ ಕಿದೆ ಒಳ್ಳೆ ಮುಲ್ಪ ಎಸ್ ದೇವರೇ ಆಂಡ್ ಎಡ್ಡೆ ರೀತಿಯ ದರ್ಶನ ಆಂಡ್ ಅವೇ ಎಂಕುಲು ಪೋನಾಗನೆ ರಂಗ ಪೂಜೆ ಅವನಿತ್ತಂಡ ಅಂಚ ಚೂರ್ತಿ ಪೂಜೆ ತೋರ ತಿಕ್ಕಂಡು ಸೊ ನಮಕ್ಲ ಒಂಜಿ ರಂಗ ಪೂಜೆ ಕೊರಡು ಒಂದೊಂದು ಆಸೆ ಉಂಡು ವಿಚಾರಿಸೋಯರು ದೇವರೇ ಪೈತ್ತಾವೇರು ಅಂತ ಚರ್ಮುರಿ ಉಂಡೆ ಏನು ತಿನ್ಕನ ಅಥವಾ ಅವಳು ತಿನ್ಕನ ಅವಳು ಹೋಟ್ಲಿಗೆ ಹೋಗ್ಪತ್ತ ಬೋತಿ ಪೈನಾಪಲ್ ಪಾಣಿ ಅವಳು ಪೋಯಿ ಒಟ್ಟು ಹೋಡು ಅವು ತಪ್ಪೋರೈತಿ ಒಂದು ಶಾಪಿಗೆ ಬತ್ತಾ ಯಾವ್ದು ಫುಲ್ ಜಾರ್ ಬಂಡ ಹೆಂಗೆ ಭಾರಿ ಆಸೆ ಇತ್ತಂತ ನೀರು ಸೋಡಾ ಸರ್ಬತ್ತಾ ಬೇರೆ ಜಯಗ್ ಸೋಡಾ ಶರ್ಬತ್ ಪತ್ತೊಂಡ ಐ ಮೀನ್ ಎಂಕ ಲೈಟ್ ಇಪ್ಪಡ್ ಮಲ್ಲೇಜಿ ಅಪ್ಪಡವು ಮುಟ್ಟಲ ಪಾಡಿದ್ರಿ ಹಾಂ ಎಂಕ್ಲು ನೀವು ಅಲ್ಪ ಕಟ್ ಪೀಸಿಗೆ ತಗೊಳ್ಟಿಗೆ ಮುಗಿಂಡ ಅವು 50 ರೂಪಾಯಿ. ಹಾಂ ಬ್ಲಾಕ್ ಬಂದಿದೆ ಆಯ್ತಾ ಯಾನ್ ಫುಲ್ ಜರಡು ಕೊಡ್ತೆ ಶೇರ್ ಎಂಕಿತ ಶೇರ್ ಕೊಡ್ತಾರೆ ಜೊತೆ ಹೋದು ಬಟ್ರ ಮಸಾಲ್ತಾರೆ ಅಲ್ಲಿ ಬೇರೆ ಬರ್ತಂತೆ
ಅಂಕುಲಿಡೆಗೆ ಆನಂದಾಗ ಬತ್ತ ದುಂಬರ ಬೈದಿತ್ತ ಕಾಂಡೆ ಸೊ ಇತ್ತ ಬಯ್ಯವರ ಇದೆಲ್ಲ ತಿಂದು ಪೋಯಿಂದು ಮುಲು AC ರೂಮ್ಸ್ ಇಟ್ಕೊಡು ಇದು ಪೂರ ಲಾಡ್ಜ್ ತೋಜುಡು ಮುಲು ಹೋಟೆಲ್ ನಾನು ಮಾರ್ನಿಂಗ್ ಬತ್ತಿತ್ತ ಅದಾಗ ಜಾಸ್ತಿದೆಲ್ಲ ತಿಂಡಿ ಇತ್ತುಜಿ ಮೇರ್ ಪಂಡ್ಯರ ಬೈಯಾಗಿ ಇಪ್ಪುಂಡು ಪಂಡ್ಯರ ಸೊ ತೂಕ ಮ್ಯಾಗಿ ಸ್ಮೆಲ್ ಬರೋನುಂಡು ಮೆಲ್ಲ ಮೆಲ್ಲ ಬಸ್ಗ ಬೆಚ್ಚನೀರು ಇದುಂಬುಗು ಬೆಚ್ಚನಿಲ್ಲ ಬರುವಲ್ಲ ಬರು ಇಂಚ ನೀಟ್ ಕನ್ನಡಿ ಪ್ಲಸ್ ಲೈಟ್ ಇತ್ತಂಡ ಒಂದು ಸೆಲ್ಫಿ ಆವಡೆ ಪಂಡೆ ಆನೆ ಕಾಂಡೆದಾಲ ಇತ್ತು ತಿಂಡಿ ಇಂದು ಬುಡ್ಚಿ ಬಂಡೆ ಮೇರೆ ಇಜ್ಜಿ ಬಯ್ಯಾಗ ತಿಂಡಿ ಇಪ್ಪುಂಡು ಬಂಡೇರು ಖಾಲಿ ಪಾವ್ ಬಾಜಿ ಸ್ಯಾಂಡ್ವಿಚ್ ಬೊಕ್ಕ ಟೀ ಕಾಫಿ ಉಂಡಿಗೆ ಜ್ಯೂಸ್ ಉಂಡಿಗೆ ಇಂಕ ಗರ ಬರೋಂಡು ಪಂಡೆ ಅಂದಾಲ ಇಪ್ಪಂದು ಹೋಟ್ಲು ಜನ ಏರ್ಲ ಇಜ್ಜಿ ಎಂಕುಲೆ ಹೋಟ್ಲು ಸೊ ಅದೇ ಸ್ಯಾಂಡ್ವಿಚ್ ಬೊಕ್ಕ ಪಾವ್ ಬಾಜಿ ಯಾವ ಪಂಡೆ ನಾನು ಎತ್ತೆ ಅವಳು ಧರ್ಮಸ್ಥಳದಲ್ಲ ತಿನ್ಪುಂಡು ಎಂಕೊಂದು ಪಾನಿಪುರಿ ಬೋರ್ಡು ಅಂತೆ ಅವಳೆ ಪಾನಿಪುರಿ ತಿನ್ಪುಂಡು ಪಾವ್ ಬಾಜಿ ಬತ್ತುಂಟು ಬಟ್ ಮಸ್ತ್ ಡಿಲೇ ಅಂಡ್ ಟೈಮ್ ಓಕೆ ತಿನ್ಕ ನನ್ನ ಹಸ್ಬೆಂಡ್ ಗಡಿಬಿಡಿ ಮಲ್ತೊಂದುಲ್ಲೇರು ಮಗೆ ಏನು ಬಿಜ್ಜಿದೆ ಬೇಕು ನೋಡು ಟೇಸ್ಟ್ ಇಟ್ಟು ತಿಂತಿಕ್ವೆ ಎಸ್ ಹೆಂಕೊಲ್ಲ ತಿಂಡಿ ತಿಂದಾಂಡು ಸೊ ಐತೆ ಪಿದಾಡಿಯ ನಮಗೆ ಕೊಂಚ ಚೂರು ಕೇನುಜಿ ನೆದ್ರೆ ಬರ್ಪುಂಡ ಬಡ ಹಾಪುಂಡ ದಾದಂತೆ ಗೊತ್ತುಜಿ ನಾನು ತೀರಿ ಇಲ್ಲ ನಾನು ಒಡೆಗ್ಲಿಚ್ಚಿ ನಾನು ಇಲ್ಲ ಸಾಕಂಡು ಎಲ್ಲ ಅದೇ ಬರಂಡು ಇಲ್ಲ ಹೋದು ತಿರುಗ ಹಾಯ್ ಫ್ರೆಂಡ್ಸ್ ಎಂಕುಲು ಇಲ್ಲ ಬತ್ತ ಗಂಟೆ 7:45 ಎಂಕುಲು ಪಂಡ ಹೋಟ್ಲುರ್ದು ಬನ್ನಗ ಮೂಲು ಧರ್ಮಸ್ಥಳಡೆ ಒಂಜಿ ಶಾಪ್ ಉಂಡು ಮಂಜುನಾಥ ಬೇಕರಿಡ್ ಫ್ರೂಟ್ಸ್ಗೆ ತೊಂಡ ಬೊಕ್ಕ ಒಂಜಿ ಚೂರು ದುಂಬತ್ತದು ಒಂಜಿ ಅಂಗಡಿ ತರಕಾರಿಗೆ ತೊಂಡ ಬೊಕ್ಕ ಬೇಗ ಒಂಜಿ ಇನ್ನೊಂಜಿಗೆ ತೊಂಡ ಬಾಲೆಗೆ 80 ರೂಪಾಯಿಗೆ ಗುಬ್ಬೆ ತಂಡಿಗೆ ತೊಂಡ ಸಾಕಂಡು ಎದುರೆಲ್ಲ ಬರೋನುಂಡು ಸೊ ನಾನು ಅವನಸ್ ಮದ್ದು ರೆಸ್ಟ್ ಮಲ್ಪುನು ಸೊ ನಾನು ವ್ಲಾಗನ್ನು ಮುಗಿತೊಂದಿಲ್ಲ ವ್ಲಾಗ್ ಇಷ್ಟ ಅಂಡ ವಿಡಿಯೋನು ಲೈಕ್ ಮಲ್ಪಲೆ ನಿಗುಲ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲಿಗೆ ಶೇರ್ ಮಲ್ಪಲೆ ಚಾನಲ್ಗೆ ಹೊಸ ಬರುತ್ತಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸೊ ನಿಗಲಿಗೆ ನಾನು ವಿಡಿಯೋ ಪಾಡಿನ ಕೂಡಲೇ ನಿಗಲಿಗೆ ನೋಟಿಫಿಕೇಶನ್ ಬರ್ಕೊಂಡು ಸೊ ಮತ್ತೆಲ್ಲ ಸೇಫ್ ಆದಿಪ್ಲೆ ಏನು ಪೊದ್ದು ಬರ್ಪೆ ಬಾಯ್.